ಮದಿಮೆ ಉಲ್ಲನ ಮಾರ ಉಲ್ಲನ ಎಲ್ಲ ಪೋತೆ ಬಂಡೇರಾ ಅತಂಚತಿ ಗಟ್ಟಗೋದಿತ್ತಗೆ ಅವ್ ಗಟ್ಟಗತ್ತ ಮರೆಯ ಕೋರಿದ ಕಟ್ಟಕ ಹೋಯ್ನೆ ಮದಿಮೆ ಅಂಡಲ ಕಟ್ಟನು ಬಿಡ್ತಿಜ ಪುಣ್ಯ ಬಿಡಿ ರಾಪಣ ಮರಲತ್ತ ಅವಾತಿ ಅಂಚ ಈ ಮೂನುಲ್ಲ ಅವಳು ಇಲ್ಲೊಂಜಿ ಮಂಜಲ್ ಶರ್ಟದೊಂಜಿ ಆಂಜೋ ಇತ್ತನು ಮಂಜಲ್ ಶರ್ಟದ ಅಂದು ಅವೆನ್ನ ಫ್ರೆಂಡ್ ಬೊಕ ಕೆಂಪುದು ಚೂಡಿದಾರ ಬಾಡ್ದಿ ನಾವು ಪೊಣ್ಣು ಎನ್ನ ಬುಡಿದಿ ಯಾನಿತ್ತ ಬಣ್ಣಗ ಆ ಪೊಂಜುನ ಜಕ್ಕೆಲ್ಡ್ ತರೆದಿದ ಮಂಜಲ್ ಶರ್ಟದ ಜೆತೊಂತಿ ಏರು ಬಣ್ಣ ಯಾನಿತ್ತ ತುಯ್ಯ ಈ ಬೊಕ್ಕನೆ ಮಾಡೋಡ್ಚಿ ಎನ್ನ ಫ್ರೆಂಡ್ ಅಂಚಿನ ಜನತ್ತೆ ಓ ದೇವ ಯಾನು ಬಣ್ಣಗ ತೂಯಿನಿ ಪುಣ್ಯಾತ್ಮ ಸತ್ಯ ಆ ಜನ ಜಕ್ಕೆಲ್ಡ್ ಜೈತನು ಅವಳು ತರೆನ ಪೂಜೆ ಒಂದುಲ್ಲ ಅವಳು ದೇವರ ಒಂದು ನಿಮಿಷ ತೂದು ಬರ್ಬ ರಾಮ ರಾಮ ಮುರಾಣಿ ಮದ್ಮೇನಿ ಮಾರ ದಾಲ ಪಂಡದ ಹೆಚ್ಚಿಗಮ್ಯವ ಸಾವು ಮಾರ ಗಾನೆ ಈ ಬಣ್ಮಲ್ಲ ಕಡೆ ಯಾನ ಪೊಕ್ಕಡೆ ಎಷ್ಟು ರಾವಡನ್ ಗಾನೆ ಏರು ಎನ್ನ ಬುಡಿದು ನಮ್ಮ ಜಕ್ಕಲ್ ತರದಿತ್ತು ಜೊತೆ ಏರು ಅವ ಎನ್ನ ಫ್ರೆಂಡ್ ಅತ್ತೆ ಫ್ರೆಂಡ್ ಅತ್ತ ಬುಕ್ಕೇರು ಏರು ಎಂಕು ಗುರ್ತೈಜಿ ಈಗ ಎಂಟು ಜನ ಯಾವ್ದೇಗೇನು ಬುಕ್ಕ ಗುರ್ತೈಜಿ ಅಂದಗಳು ನಮ್ಮ ಕೇಣಿಯರ ಬಿಲ್ಲಿ ಮರ ದಾಲ ಎಣ್ಣೆ ಅಂಡ ಅವಳ ಇಂಚು ಅದ ಆಂಡಲ ಆಂಡಲ ಇಂಚಿನ ಆಂಡಲ ಬಿಡು ಅಚ್ಚ ಶಬಾ ಬೊಕ್ಕ ಮದಿಮೆ ಬುರ ಗಮ್ಮತ್ತ ಅದ ಮದ್ಮೆರ ಗೌಜಿ ಇಂಚ ಸೂಪರ್ ಆತಂದ್ರೆ ಬೊಕ್ಕ ಹನಿಮೂನ್ ಬುರ ಹೋಯ ನಾನು ಹನಿಮೂನ್ ಬುರ ಕೊಂಡು ಹನಿಮೂನ್ ಹೋಯ ಒಂದು ಬಾರಿ ಒಳ್ಳೆ ಸಂಗತಿ ಗೊತ್ತುಂಡ ಹನಿಮೂನ್ ಓಡೆ ಒಪ್ಪನ ಹನಿಮೂನ್ ಓಡೆ ಒಪ್ಪನ ಒಂದು ಭಯಂಕರ ಚೋರೆ ಅಂದ ಎಂಕಲನ್ನ ಬುಡಿದಿಗ್ಲ ಆಲ ಬಂದ್ಬಿಡ ಮೈಸೂರು ಹೋయింದು ಯಾನು ಬಂದ್ಬಿಡ ಗೋವಾ ಹೋయింದು ಅಲೆಗೆ ಬಂಡ ಮೈಸೂರು ಬಂಡ ಭಯಂಕರ ಇಷ್ಟ ಹೌದು ಹೇಗೆ ಮತ್ತೆ ಅದ ಗೊತ್ತಿಜ್ಜಿ ಏನನ್ನ ಮೈಸೂರು ಪೋಂದುಲ್ಲತ್ತ ಈ ಬೋತಾತ ಮೈಸೂರು ತಾಜ್ ಮಹಲ್ ತೋಂದುಲ್ಲತ್ತ ಎಂಕು ಗೋವರ ಇಷ್ಟ ಹೋಗು ಅಂಚೆಂಚಲ ಚೊರೆ ಆಂಡ ಆಂಡ ಲಾಸ್ಟ್ ಹನಿಮೂನ್ ಆಂಡ್ರಿ ಹನಿಮೂನ್ ಹೋಯರ್ ಓಡೆ ಹೋಯರ್ ಮೇ ಅಲ್ಲ ಮೈಸೂರಿಗೆ ಅನ್ ಗೋವಾಗ ಹನಿಮೂನ್ಗೆ ಹನಿಮೂನ್ ಆತಡಿ ಓಳು ಅಲ್ಲಿಗೆ ಮೈಸೂರು ಎಂಕು ಗೋವಾಡು ಅವತ್ತಿ ಓಳು ಆಂಡದಾನೆ ಒಟ್ರಸಿ ಅಣ್ಣ ಆಂಡ ಸಮಸ್ಯೆ ಜನ ಆಂಡತ್ತ ಅತ್ತ ಒಣ್ಣು ಬಜ್ಜಿ ಎಲ್ಲಿಯನ ಅದ ಏರು ಅಲ್ಲಿಗೆ ಪ್ರಾಯ ತಂಡಿ ಪ್ರಾಯ 20 ವರ್ಷ ಅಂడి 20 ವರ್ಷ ನಿಕ್ಕೆ ತಾಂಡು ಎಂಕ 40 ವರ್ಷ ಅಂడి ಇಂಚಿನ 20 ವರ್ಷ ಡಿಫರೆನ್ಸ್ ಅಂಬೆ ಈ ಬಾಳೆನ ಮದ್ಮೆ ಆಯ್ಲೆ ಕಾತ ಪುಣ್ಯಾತ್ಮ ಏರವಣ್ಣ ಬೊಕ್ಕ ಆಳು 20 ವರ್ಷದ ಪೊಣ್ಣು ಸರ್ ನಾನೊಂದು 20 ವರ್ಷ ಕರೀನ ಎನ್ನ ತಾಪಜ 40 ಆಪಜ ಈ ಓಲ್ಲ ಮರ ಅವಂದತ್ತ ಅತ್ತಿಗೆ ಗೊತ್ತಾಗ ಬೊಕ್ಕ ಕೊರೋನಾ ಬರ ಎಂಚ ಕೊರೋನಾ ಬರ ಓ ಕೊರೋನಾದ ವಿಷಯಕ್ಕೆ ಎನ್ನ ಮರ ಕೊರೋನಾದ ಧರ್ಮಲ ಕೈಟ ಮುಕ್ಕಾಲ್ ಇಚ್ಚಿ ಮರ ಆಸಿಜತ ಆಸಿಜಿ ಮಾತೇರ್ಲಾ ತೆಂಬೆ ಕೊರೋನಾ ಬತ್ತಿ ನಡೆದಕ್ಕೆ ಬೇಲೆ ಜನ ಪೂರ ಇಲ್ಲ ಸೇರಿಡುದಿಲ್ಲ ಬೇಲೆಜ್ಜಿ ಬೇಲೆ ದಿವಸ ಬಣ್ಣ ನನ್ನ ತುಂಬದ ಬೇಲೆಲ್ಲ ಪೋಂಡತ್ತ ತುಂಬದ ಬೇಲೆ ಬೋಂಡ ಬೇಲೆ ಪೋಂಡು ಓ ಬೇಲೆ ಹಿಡಿತಾಯಿ ಮೈಸೂರು ಈ ಮೈಸೂರು ಹಿಡಿತಾನ ಒಯ್ಟ್ ಜೂಡು ಮೈಸೂರು ಜೂಟು ಇದಂತ ಮೈಸೂರು ಮೃಗಾಲಯ ಬೇಲೆಗಿತ್ತ ಮಾರ ಮೃಗಾಲಯ ಈ ಬೇಲಿಗೆ ಗೊತ್ತಿ ಜನಕ್ಕೆ ಆ ವಿಷಯ ಇಂತಿನ ಗೊತ್ತದ ಮೈಸೂರದ ಮೃಗಾಲಯ ಒಂಜಿ ಬುದ್ಧಿದೊಂಜಿ ಕರಡಿ ತಿನಿಗೆ ಕರಡಿ ಕರಡಿಗೆ ದನ ಜ್ವರ ಬತ್ತ ಕರಡಿ ಪಡ್ಚ ಕರಡಿ ಸೈತನು ಕರಡಿ ಸೈತಂಡಿ ಅಂತ ಗೂಡು ಕಾಲಿ ಎತ್ತ ಆ ಕಾಲಿ ಗಡುಗೆ ಈ ಕರಡಿ ಆತ ಬೇಲಂತ್ರ ಕಾಲು ಮಂಡಲ ಅಂಗಿಲ ಮಾಡ್ದು ಗೂಡ್ದೊಲೆ ಕುತ್ತಕೊಳ್ಳೋಣ್ಯಾರ ಕುಲೋಣ್ರೆ ಮಂಡೆ ವಾಡ್ದು ಸಂಬಳ ಎತ್ತು ಗೊತ್ತುಂಡ ತಿಂಗಳಿಗೆ 15,000 ಈ ತುಲ ಈ ಒಂಜಿ ತಪ್ಪು ಮಲ್ತಂಬೆ ಈ ಮಂಡೆ ವಾಡ್ದು ಕುಲ್ಲರ ಬಳ್ಳಿತ್ತಿನ ಖಾಲಿ ಕುಲ್ತನ 20,000 ಉರ್ತೀವಿ ನಿಮ್ಮ ಕರಲ್ ನೋಡ್ತಿ ಅಂಚೆತ್ತ ಕರಡಿ ಅತ್ತ ಅಂಚ ಬೇಲೆ ಜಾಯ್ನ್ ಆಯ್ನ ಬೇಲೆ ರನ್ನಿಂಗ್ ಫೋನ್ ದಿತ್ತಿನಿ ಏತ್ತು ಜನ ನಾನು ತೀರ ಬರ್ಪುಣೆ ಕೆಲ ಪೊಣ್ಣುಲು ಬತ್ತ ಇಂಕ ಚಾಕ್ಲೇಟ್ ದಕ್ಕುದು ರಾಮ ಯಾನು ಕೂಡ್ತವಲ್ಲ ಹಿಡ್ದು ಚಾಚು ಬರ್ತದೆ ಕೆಲದ ಪೊಣ್ಣುಲು ಉಂಡದ ಕಿಸ್ ಕರ್ಪುಣಿ ಯಾರು ಪೂರಿ ಮಂಡ್ಯ ಒಂಜಿ 2 ಹೊಟ್ಟೆ ಉಂಡತ್ತ ಇಟ್ಟ ಪೂರ ತೂಬುಡು ಒಂಜಿ ಪೊಣ್ಣು ಮರೆ ಏರು ಗೊತ್ತು ಒಂಜಿ ಪೊಣ್ಣು ಮತ್ತೆ ಸೆಲ್ಫಿ ದೆ ಬರತ್ತೆ ಸೆಲ್ಫಿ ಕರಡಿ ದೊಟ್ಟಿಗೆ ಸೆಲ್ಫಿ ದೆ ಪೋಡು ಅಂಚೆನ್ನ ಪುಗ್ಗೆಲಿಗಿಂತ ಕೈದಿ ಹಿಡ್ದೊಂಜಿ ಸೆಲ್ಫಿ ಆ ಪೊಣ್ಣು ಸೆಲ್ಫಿ ದೊಟ್ಟು ಕುಸಿಟಿ ಆ ನಾಡಿಗೆ ನಲ್ತೀನಿ ಒಂಜಿ ಸ್ಟೆಪ್ ಹೊಡಿಯ 2 ಸ್ಟೆಪ್ ಹೊಡಿಯ 3 ಸ್ಟೆಪ್ ಹೊಡಿಯ ನಾಡು ಬಲಾಯಿ ಪೊಲಿತು ಕರಡಿ ಪುಳಂಕ ಉಳಾಯಿ ಓಡೆಗಿಂಬೆ ಪಿಲಿತ್ತ ಗೂಡುಗು ರಾಮ ಅಪ್ಪಗ ಪಿಲಿ ಪಿಲಿ ಪಿಲಿಂದ ಯಾನ ಪೂರ್ಣ ತಟ್ಟಿ ಪಿಲಿ ಜೆತ್ತೋ ಇಂದ್ರ ಪಿಲಿ ಕೊತ್ತಲ ಕದಕೊಳ್ಳು ಅಬೇ ಅಬ ಪಿಲಿ ಪಿಲಿ ಅನ್ನ ಅಂತೋದಿಂದ ಇಂತ ತಿಳ್ತಂದು ಅಬೇ
ಅದ ಎಂಕ ಪೋಡ್ತು ಲೋಕಜ್ಜಿ ಮರ ಒಕ್ಕ ಪಿಲಿ ಅತ್ತ ಪಿಲಿ ಅಣ್ಣನ ತೊಪ್ಪಿನಿ ಯಾನ ಪಿಲಿನ್ ತೊಪ್ಪಿನಿ ಪಿಲಿ ಅಣ್ಣನ ತೊಪ್ಪಿನಿ ಯಾನ ಪಿದೈ ತೊಪ್ಪಿನಿ ಒಲೆ ಬಲಿಪುಣ ಅಂದೆ ಅಂದ್ ಬೋಡಿಗಾಡು ಮರ ಲಾಸ್ಟಿಗೆ ಇತ್ತಿನ ದೇವರ ಊರ ಪರಕ್ಕೆ ಬನ್ನಿ ದೇವರ ದೆಟ್ಟನ ಬಚಾವ್ ಮಲ್ಪಲೆಪ್ಪ ಅಂದೆ ಒಂಜಿ ದೇವರ ಲಜ್ಜಿ ಮರ ದೈವ ಲಜ್ಜಿ ಮರ ಪಿಲಿ ಲಕ್ಕನತ್ತ ಪಿಲಿ ಲಕ್ಕನೆ ಲಕ್ಕದ ಪಿಲಿ ಒಂಜಿ ಜಂಪ್ ಓ ರಾಮ ಅಪಗ ಪಿಲಿ ನಾಲಿಗೆ ಜಂಪ್ ಮಲ್ತ ಲಾಕ್ ಮಲ್ತ ಪನ್ಪುನಿ ಪಿಲಿ ಎಣ್ಣನ್ ತುಪ್ಪಿನಿ ಯಾನ ಪಿಲಿನ್ ತುಪ್ಪಿನಿ ಪಿಲಿ ಎಣ್ಣನ್ ತುಪ್ಪಿನಿ ಯಾನ ಪಿಲಿನ್ ತುಪ್ಪಿನಿ ಅಪಗ ಪಿಲಿ నేను 4 ముందు వత్తి కెర్నదానే ಹೇಗೆ ఈ పిలితో సైడ్గా అంచెత్ యానికేని పిలి దాదా మల్తన 4 లోక మల్త పిలి వనుకుని కరడి నిక్కేత సంబళంబే పిలి బాతేర్న పిలియమే ఓడే పిలి బాతేర్న ఓ పిలి ఎత్త మరే బుక్క ఎన్నలకన బేలే జన మండల అంగిల వరదుకులోంది నీ ಸೌಡು ಬೆಲ್ಲಿ ಮರ್ಯಾದೆ ಬರಬೋತು ಗೊತ್ತಿಲ್ಲ ಹೆಚ್ಚಿನ ಅಂಶ ಯಾನ್ ನಿನ್ನಡ ಕೇನೋಡು ದಿತ್ತಂಬೆ ಹೆಚ್ಚಿನ ಅಂಶ ಕಪ್ಪ ಐನ ಕರಡಿದ ವೇಷವಾಡ್ನ ಹಿಡಿದು ಬುಕ್ಕ ಕರಡಿ ದೇಶ ಮಾಡ್ದೇನು ಕಪ್ಪ ಆತನ ಅತ್ತಣ್ಣ ಬುಕ್ಕ ಏನು ಕಪ್ಪಾರ ಕಾರಣ ಉಂಡಣ್ಣ ಕಪ್ಪಾರ ಕಾರಣ ಉಂಡ ಸುಮಾರು ಕಾರಣ ಪಂಡಾತ ಅತ್ತ ಆನಿ ಮಸ್ತ್ ಕಾರಣವಂತ ಉಂಡು ನೆಟ್ಲ ಕಾರಣ ಉಂಡು ಕಾರಣ ಉಂಡಣ್ಣ ಹೆಚ್ಚಿನವೇ ನನ್ನ ಏನು ಕಪ್ಪಾರ ಕಾರಣ ಉಂಡು ಎನ್ನ ಅಪ್ಪ ಉಳ್ಳರತ ಅಮ್ಮ ಉಳ್ಳರತ ಎನ್ನ ಬಂಜಿನಾರ ದಿಪ್ಪುನಾಗ ಎನ್ನ ಪೊಪ್ಪಗೇಂಡರಿಗೆ ಬೇಕದ ಟೈಮ್ ಉಡು ನಿಕ್ಕಿ ದಾದ ಆಸೆ ಉಂಡು ಪಣ್ಣಂದು ಮಾಂತೆಲ್ಲ ನಿಂಕು ಕುಕ್ಕು ಬೋಡು ಪಲಕ್ಕಾಯಿ ಬೋಡು ಬಸಾಲೆ ಬೋಡು ಎನ್ನ ಅಮ್ಮ ಬೀಡಿಗೆ ಎಂದು ನಗೆ ಅಂದಿ ಬೀಡಿಯ 4 ಗಂಟೆ ಬೀಡಿಗೆ ಎಂದು ನಗೆ ಹೇಗೆ ಒಯ್ಪ್ಯಾರ ಆರ್ನ ಬೀಡಿ ಒಯ್ಪಾಟಿಗೆ ಕಪ್ಪ ಏನತ್ತ ಓ ಬೀಡಿ ಒಯ್ತಿನ ಎಟ್ಟು ಕೈ ಚೆಯ್ಯಿ ನಮ್ನ ಕಪ್ಪ ಆತಿನ ಕಪ್ಪ ಆತನತ್ತೆ ಬುಕ್ಕ ಪುಗೆ ಆತನ ನಮ್ಮ ತಪ್ಪು ಮಲ್ತೀರ್ಬೆ ಆರ ಸಿಗರೇಟಿಗೆ ಎಂದೋಡು ಅತ್ತ ಒಂಚೂರು ಹೊಲ್ದಾತು ಅತ್ತ ಅಂಚ ಅಪ್ಪಾಗ ಕೊರೋನಾ ಟೈಮ್ ಉಂಡ ಕಾಸಿಜ್ಜಿ ಕಾಸಿಜ್ಜಿ ಮರ ಬಂಗದ ವಿಷಯ ಬುಡದಿ ಬಂತಲ್ಲ ಪೇರು ಬತ್ತಂದೋಡು ಕಾಸಿಜ್ಜಿ ಓ ಇತ್ತ ಬುಡದಿನ ಆರ್ಡರ್ ಆತನ ಪೇರುಗನಾರೆ ವಾತಮೆ ಮದ್ಮೈನ ಸುರುಟ್ಟು ಮಾತ ಬುಡದಿನಕ್ಲು ಬೋಣಗ ಬಿದೈ ಬೋಣಗ ಒಂಜಿ ಆರ್ಡರ್ ಮಲ್ಪೇರು ನಮ್ಮಡ ಕಾಸುಂಡ ಇಜ್ಜಂದ ಅಕ್ಲಿಗೆ ಏನು ಚೇರು ಕಾಸಿಜ್ಜಿಂಡೆ ಕೊರೋನಾ ಬರ್ತದೆ ಯಾನ ಟೆನ್ಷನ್ ಇಜ್ಜಿಮೆ ದಯವಂಡ ಬೇಲೆ ಇಜ್ಜಿಂದ ಯಾನ್ ದಾದಾಣ ಜನಕ್ಲಿನ ಮಂಗೆ ಮಲ್ತದ ದಾದಾಣ ವಹಿವಾಟು ಮಲ್ಪುವೆ ಜನಕ್ಲಿನ ಮಂಗೆ ಮಲ್ಪೋಡು ಜನಕ್ಲಿನ ಮಂಗೆ ಮಲ್ತ ಕಾಸು ಮಲ್ಪೋಡು ಎಂಚ ಇಂದ ನೀನು ಬಂಗಾರದ ಸರಣ ಗೋಲ್ಡ್ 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 ఇందేను పతొంది యాని ఏత్ కాసు మల్దే గొత్తుండా అందా ఇతే తూల నిక్కు పేరుకు కాసు జత నిక్కు పేరుకు కాసు ಒಂಜಿ ತೊಟ್ಟದೆ 4 ತೊಟ್ಟೆ ಕೊನೋಲಿ ನಮ್ಮನೆ ಕಾಸು ಮಲ್ತ ಬಾಡುವೆ ಓಕೆ ಓಕೆ ಅಂದಾ ಓಡೆಚ್ಚಿ ಕಾಲ ಜನಟ್ಟು ಕೋರಸ್ ಕೊರ್ನಂಡು ಅಂದಾ ಓಕೆ ಓಕೆ ಜನಟ್ಟು ಉಲ್ಲತ ಬಿಡು ವಿಷಯ ದಾದೆ ಅದೇ ತೇಲಿ ಮಗ ಮಕ್ಕರ ಮಕ್ಕರ ತೀರು ತೆಲ್ತಾರ ತಂಚಂಗಳು ತೆಲ್ ಅವು ಲಾಗಿಂಗ್ ಎಕ್ಸರ್ಸೈಸ್ ಆಗಿದೆ ಎಕ್ಸರ್ಸೈಸ್ ಲಾಗಿಂಗ್ ಎಕ್ಸರ್ಸೈಸ್ ಅಂಚ ಎಕ್ಸರ್ಸೈಸ್ ಮಗ ಕೊರೋನಾ ಎಂಚೊಂಡು ಕೊರೋನಾ ತೊಂದರೆ ಒಂಜಿ ಈತ್ ಮಲ್ಲಾದ ಈತ್ ಮಲ್ಲ ಬೀಲ ಒಂಜಿ ನಾಳ ಈತ ಪಿದೈ ಬಾರ್ದು ಅವಳು ಕಟ್ಟುವಾಡ್ದಿ ಕೊರೋನಾ ಕೊರೋನಾ ಹತ್ತಿಯ ಕೊರೋನಾ ಬಿಸ್ನೆಸ್ ಬೇಲೆ ಎಂಚೊಂಡು ಒಂದು ಅಂಚಕೇನ್ಲಿ ఒక ಕೊರೋನಾ ಎಂಚೊಂಡು ಅಂಡ ಕೊರೋನಾ ತುಯಿನಕ್ಲೆ ಇರುಳ್ಳೇದಿ ಬೇಲೆ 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 ಜನ ನಟದಿರ್ಕೊಂದಿಲ್ಲ ಮಾರೆ ಪಾಪ ಇಲ್ಲಡೆ ಪೇರುಗೊ ನೋಡುದು ಒಂದೇ ಚೋಡುಲ್ಲಿ ನಿಕ್ಲೆ ಬೇಲೆಜ್ಜಿ ಒಲ್ತನ್ನ ಬೇಲೆ ಜನ ನಾಯಿ ನಗರೊಂದಿಲ್ಲ ಅವನು ಐಕೆ ಎಂಕದಾಲ ಟೆನ್ಷನ್ ಇಜ್ಜಿ ತಾನೆ ಕೊರೋನಾ ಎಂಕದಾಲ ಟೆನ್ಷನ್ ಇಜ್ಜಿ ಟೆನ್ಷನ್ ಎತ್ತಿಜಿ ನಾಲ ಟೆನ್ಷನ್ ಇಜ್ಜಿ ಎನ್ನ ಬಿಸ್ನೆಸ್ ಬಿಸ್ನೆಸ್ ಎಂಚು ಬಿಸ್ನೆಸ್ ಇಲ್ಲಲ್ಲ ಕುಲ್ಲೋದು ಬಿಸ್ನೆಸ್ ಊದುಬತ್ತಿ ಮಲ್ಪುನು ಊದುಬತ್ತಿ ಎತ್ತು ಸಿಪಿಎಲ್ ಚೈನ್ ಸಿಸ್ಟಮ್ ಎನ್ನ ಸಿಪಿಎಲ್ ಚೈನ್ ಸಿಸ್ಟಮ್ ಇರ್ನಾನ ಅಪ್ಪ ಲಕ್ಷ್ಮಣ ಇರ್ನೆಂಚಿನಪ್ಪ ಅವ ಬೇತೆ ಎನ್ನ ಚೈನ್ ಸಿಸ್ಟಮ್ ಓ ಇರ್ನ ಚೈನ್ ಸಿಸ್ಟಮ್ ಇಲ್ಲಲ್ಲ ಕುಲ್ಲೋದು ಓ ಇಲ್ಲಲ್ಲ ಕುಲ್ಲೊಂದು ಕಾಸು ಮಲ್ಪುನು ಓ ವಂಚ ಒನ್ಸ್ ಅಪಾನ್ ಟೈಮ್ ಎನ್ನ ಗಿಸೆ ಇಮ್ಟಿ ಇಂಟಿಯ ಅತ್ತ ಒಂದು ಎಂಟಿ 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 ಆಲಜ್ಜಂಡು ಆಲಜ್ಜಂಡು ಇತ್ತೆ ಕೋಟ್ಯಾಧಿಪತಿ ಇರು ಇಲ್ಲಲ್ಲ ಕುಲ್ಲೊಂದು ಬಿಸ್ನೆಸ್ ಇಲ್ಲಲ್ಲ ಕುಲ್ಲೋದು ಬಿಸ್ನೆಸ್ ಕೋಡೆತ್ತ ಮುರಣಿ ಪುಸತ್ತೊಂಜಿ ಗಾಡಿ ದೆತ್ತೆ ಓವಿಯೇ ಫಾರ್ಚುನಿಟಿ ಫಾರ್ಚುನಿಟಿ ಗಾಡಿ ಉಂಡ ಉಪ್ಪಿಯ ಹೊಸ ಕಾರು 13 ಅವು ಸ್ಪಾನರ್ ಅವಾಯ್ತುಲ ಉಂಡು 13 ಕಾರು ಹೆನ್ನವು ಓ ರಾಮ ಇರಡೆ 13 ಕಾರು ಉಂಡ ಮಾರ್ರೆ ಅತ್ತ ಓಕೆ 19A 13 ಕಾರು ಒಂಜಿ ಅವು ಎನ್ನ ನಂಬರ್ದ ಗಾಡಿ ನಂಬರ್
ಮಲ್ಲ ಗಾಡಿ ಏನಡ ಅದಾ? ಭಯಂಕರ ಭಾಷೆನ್ ಶೇ. ಚೈನ್ ಸಿಸ್ಟಮ್ ಬೇಲೆ ಅವು ಎಂಚ ಬಲ್ಲಿ ಎಂಚವು ಚೈನ್ ಚೈನ್ ಸಿಸ್ಟಮ್ ಅಂತ ಎಂಕ್ಲೆಗೆಲ್ಲ ಒಂಜಿ ಸೇರೋಳು ಒಂದು ಸೇರೋಳಿ ಇಂಟ್ರೆಸ್ಟ್ ಉಂಡು ಅವು ಎಂಚ ಪಂಡ ಇಂತ ತುಲೆ ಜಸ್ಟ್ ಎಕ್ಸಾಂಪಲ್ ಕೊರ್ಪೆ ಒಂದು ಯಾನ್ ಇರು ಯಾನ್ ಯಾನ್ ಈರೇನು ಸೇರಾಯ್ ಇರು ಏನನ್ ಸೇರದ ಯಾನ್ ಅಪ್ಪಗ ತೀರ್ತಾಯ್ ಈರ್ ಮೇರೇನು ಸೇರಾಯರು ಅವೆಡ್ದು ಬುಕ್ಕ ಯಾನ್ ಕೂಡಲ ತೀರ್ತಾಯ್ ಇರು ಮಸ್ತ್ ತೀರ್ಥಾಣ ಎಂಕ್ಲು ಒಕ್ಕುದೆ ಪೋಡೋ ಅಂಚತ್ತಿ ಬಿಸ್ನೆಸ್ ಯಾನ್ ತೀರ್ತಾಯ್ ಓ ಬಿಸ್ನೆಸ್ ಅಡಿ ಇರು ತೀರ್ಥಲೆವೆಲ್ಲ ಮೇರು 4 ಜನ ಮಲ್ತಿ ಬುಕ್ಕ ಯಾನ್ ಕೂಡಲ ತೀರ್ತಾಯ್ ನಿಕ್ಲ ಇಡ್ ಚೂರು ಮಿತ್ತಾಪರ್ ಸಿಕ್ಕವು ಎಂಚ 4 ಜನ ಎಂಚ ಕರ್ಮ ಎಂಚಿನ ಎಂಕ ಮಂಡೆ ಹೋಯ್ತಿ ಸರ್ ಅವು ಚೈನ್ ಸಿಸ್ಟಮ್ ಅರ್ಥ ಆಯ್ತು ನಿಕ್ಲಿಗೆ ಒಂಜಿ ನಿಮಿಷ ನಿಕ್ಲ ಹೋಜಿ ಸರಿ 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 ಒಬ್ಸರ್ವ್ ಮಲ್ಪ ಓಕೆ ಓಕೆ ಒಂದು ಯಾನ್ ಅವು ಇರು ಒಂದು ಯಾನ್ ಇಂದು ಯಾನ್ ಒಂದು ಈರ್ ಯಾನು ಈರ್ ಇಂದು ಯಾನ್ ಎನ್ನ ಅಡಿಟಿ ಇರಾಯರ್ ಒಂದು ಈರ್ ಮೇರೇನು ಸೇರಾಯರ್ ಮೇರೇನು ಸೇರ್ಸಾಯ್ನಿ ಮೇರೇನು ಈರ್ ಸೇರ್ಸಾಯರ್ ಅಪ್ಪಗ ಈರ್ ಓಲಾಂಡ್ ಯಾನು ಒಳ್ಳೆ ಅತ್ತೆ ಎನ್ನ ಅಡಿಟಾಯರ್ ಈರ್ನಾಡಿ ಮೇರ್ನ ಅಡಿಟಿ ಇರಾಯರ್ ಮೇರು ಮೇರು ಉಡರಟ್ಟು ಜನನ ಸೇರ್ಸಾಯರ್ ನಾಲ್ಕು ಫುಲ್ಲು ಅಪ್ಪಗ ಯಾನು ಓಲುಲ್ಲ ಈರು ಪ್ರೇಮ್ ಹೊಡೆದು ಬಿದ ಇಲ್ಲ ಸರ್ ಬೆಲೆ ಅಣ್ಣ ಅಂಚಿ ಬಾಯಡ ನೀರಿಗೆ ಊರುವಾರು ಇಂಚು ಬೆಲೆ ಇರ ಅಂಚು ಅತ್ತೆ ಬಿಸ್ನೆಸ್ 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 ಯಾನ್ ಈರ್ ಚೈನ್ ಸಿಸ್ಟಮ್ ಅದೇ ಇಂಚ ಮಲ್ತಂಡ ಈರ್ ಮಿತ್ತು ಬೋಪಾಲ ಅದೇ ಎಂದೇ ಒರಿ ಏನೋ ಸೇರ್ಸಾವು ಇಂಚ ಮಿತ್ತಿಗೆ ನಿಖಿಲ್ 4 ಜನ ಮಲ್ತಾರ ಬಿಸ್ನೆಸ್ ಮಿತ್ ಬೋಪು ಉದೇನಿಗೆ ಇಲ್ಲಲೇ ಮಲ್ಪೊಲೆತ್ತ ಸರ್ ಇಲ್ಲಲೇ ಕುಲ್ಲೊಂದು ಮಲ್ಪು ಚೈನ್ ಸಿಸ್ಟಮ್ ಖಾಲಿ ಇಲ್ಲಲು ಕುಲ್ಲೊಂದು ಚಾಕುಡಿ ಗೀಟ್ ಬಾರ್ದು ಕಾಸು ಮಾಡ್ತೇನೆ ಜನ ಮಾತಾಗಲ್ಲ ಅప్పుడు ನಂಕಲ ಎಂಕ್ಲೆಗೆಲ್ಲ ಸೇರಲೆತ್ತ ಸರ್ ನಿಕ್ಲೆಗೆ ಸೇರೋಲಿ ಇಂಟ್ರೆಸ್ಟ್ ಇತ್ತನ ಏರೆಗೆಲ್ಲ ಸೇರೋಲಿ ಎಂಕ್ಲೆ ಸೇರ್ಸಲ್ಲ ಸರ್ ಸರ್ ಎಂಕ್ಲೆ ಸೇರ್ಸ ಅವ್ರು ಎಂಕ್ಲೆ ಇತ್ತೇನೆ ಸೇರು ಸರಿ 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 ಇತ್ತೇನೆ ಒಂದು ನಿಮಿಷ ಇದು ಕಾಸು ಮಲ್ ಬರಾಪುಂಡತ್ತ ಕಾಸು ಏತ್ತಲ ಮಲ್ಪೊಲಿ ಈಗ ಇಟ್ಟು ಕಾಸು ಮಲ್ ಬರಾಪುಂಡತ್ತ ಗೀಟಡತ್ತ ಚೈನ್ ಸಿಸ್ಟಮ್ ಕಾಸು ಮಲ್ಪೊಲಿ ಅತ್ತ ಅಕ್ಕಲೆ ಬರ್ಪುನೆ ಕಾಪುಂಡ ಅಂದೆ ಹಾಪುಡು ಕಾಸು ಮಲ್ಪೆರೆ ಹಾಪುನು ನಿಕ್ಲು ಸೇರುವರು ಒಂದು ನಿಮಿಷ ಒಂದು ಮುಂದೇನ ಐಡೆಂಟಿ ಕಾರ್ಡ್ ಅಪ್ಪ ಇರು ಎಲ್ಲ ನೀವು ಓಟು ವಾರ್ಡ್ ನಿಂಚೆ ಸರ್ ಅವತ್ ಐಡೆಂಟಿ ಕಾರ್ಡ್ ವಿಸಿಟಿಂಗ್ ಕಾರ್ಡ್ ವಿಸಿಟಿಂಗ್ ಕಾರ್ಡ್ ವಿಸಿಟಿಂಗ್ ಕಾರ್ಡ್ ಐಟೇನ ನಂಬರ್ ಉಂಡು ಎನಿ ಟೈಮ್ ಲೆಪ್ಪಲೆ ಯಾನು ಬಿಸಿ ಉಪ್ಪೆ ಓಕೆ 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 ಒಳ್ಳೆ ಇಂಟ್ರೆಸ್ಟ್ ಉಂಟದ ಓಕೆ ಸರ್ ಇಲ್ಲ ಬಿಸ್ನೆಸ್ ಸೇರ್ಲೆ ಕಾಸು ಮಲ್ಪಲೆ ಯಾ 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 ಕಾಸು ಏ ಸರ್ ಹೇ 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 ಓ ಓ ಅಣ್ಣ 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 ತೀರ್ ನೋಡ್ಚಂಬೆ ನೆನಪು ಬರೀಟ ಸರ್ ಒಂದು ಈರ್ನ ಚೈನಾ ಸರ್ ಅವ ಈರ್ ಬಗ್ಗದ ಮೂಲ ಗೀಟ್ ವಾಟ್ನಾಗ ಬೂರ್ಲ ಕಾಂಡು ಅವ ಎನ್ನತ್ ಎನ್ನ ಜೈನತ್ ಇರ್ನತ್ತ ಅವತ್ತು ಎನ್ನತ್ ಎನ್ನಡ ಚೈನೀಸ್ ಒಂಜಿ ರಡ್ಡು ಬೌಂಡ್ ಚೈನ್ ಮಾರೆ ಇಂದು ಈರ್ನ ಪಗ ಏತು ದಿಕ್ಕು ಮರೈಕೆ ಇದಕ್ಕೆ ಸಾಧಾರಣ 75,000 ದಿಕ್ಕಂದ ಅರ ಏನಾಗ್ತದ ಇರ್ನತ್ತ ಎನ್ನತ್ ಅಪ್ಪ ನಮ್ಮ ಸಂಗತಿ ನಮ್ಗೆ ಮಾರ್ಕ ನಮ್ಮಂಜಿ 25,000 ಮಾರ್ಗಣ ಮಾರ್ಕ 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 ಅದ ಮಾರ್ಕ ಮಾರ್ಕ ಇಂಕಲ ಕಾಸು ಅರ್ಜೆಂಟ್ ಉಂಡು ನಿಕ್ಕಲ ಕಾಸು ಅರ್ಜೆಂಟ್ ಪೈ ಮಾರ್ಕ 75,000 ಮಾಲೆತ್ತಿ ಓಕೆ ಸರ್ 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 ಅವು ಏತತ್ತ ಚೈನ್ ಒಂಜಿ 80,000 ದಿಕ್ಕಂದ ಸರ್ ಒಂಜಿ ರಡ್ಡು ರಡ್ರೆ ಬೌಂಡ್ ಪೋಂದ ಅದ ಮಾರುವಾರ ಮಾರು ನಂಜಿ 25 ಎಂಕ್ಲೆ ಕಾಸು ಅರ್ಜೆಂಟ್ ಉಂಡು 25,000 ಮಾರನಂಚಿ 25 ಹೆಂಗ್ ಕುಪ್ಪಾಡ ಅಂತ 25 ಹೆಂಗ್ ಕುಪ್ಪಾಡು ಈರೆಗೆ ಚೈನ್ ಆ ಚೈನ್ ಅವು ಬೇತೆ ಬೇತೆ ಚೈನ್ ಇಂದನೆ ಮಾರದು ಇಂದು ಚೈನ್ ಸಿಸ್ಟಮ್ ಮಲ್ಲ ಮನ್ಕೊಲ್ಲ ಒಂದು ನಮ್ಮ ಕೊರ್ಕ ಎಂಟು ಕೊರ್ಕ ಬೇತೆ ಮಾರನತ್ತ ಕೊರ್ಕ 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 ಸರಿ ಸರಿ 25 ಕೊರ್ಲಿ 25 80,000 ಅಂದ್ 80,000 ಉಂಡು ಆತ ಓಕೆ ಇಂದು ಲಕ್ಷ್ಮಣರೇ ಕೊರ್ಪನ ಕಾಸು ಓಕೆ ಸರ್ ಎಲ್ಲ ಕೊರ್ಪ ಓನ್ಲಿ ಸರ್ ಅಲ್ಲಜಿ 20 ಬಿಸ್ನೆಸ್ ಸರಿ ಸರ್ ಬಿಜಿನೆಸ್ ಸೇರು ಸರ್ ಸೇರೋಡು ಚೈನ್ ಫೋನ್ ಮಾಡ್ಬೇಕು ಸರ್ ತುಳ ಚೈನ್ ನೆಂಚ ಕಟ್ಟುವಾಡಿಯ ಆತ ಅತ್ತ ಭಯಂಕರ ಮೈಂಡ್ ಮಾರೆ ನಿನ್ನ ತುಂಬಾ ಬೇರೆಗೆ ಕಾಸು ಇಚ್ಚಿಂದ ಇಂಚ ಕಾಸು ಮಾಡ್ಬೋಡು ಆತ ಖಾಲಿ ರೋಲ್ಡ್ ಗೋಲ್ಡ್ 25,000 ಹಾಕಿ ಜನ ಅವತ್ತು ಇಂಚ ಕರ್ಮ ಇಂಚ ಬಣ್ಣ ಇಂಚ ಇಂಚಬಹುದು ಅಂಚಬಹುದು ನಿಕ್ಕಿತ್ತ ಆ ಜನ ಈತ ಜನ ಬಣ್ಣ ಈತ ಬರ್ತು ಬಣ್ಣ ನಿಕ್ಕು ಅಂದೇ ಹೋಯ್ಜ ಇಂಚ ದಂಬ ಉಂದುಲ ಈ ಬಿಸ್ನೆಸ್ ಎಲ್ಲ ಎಡ್ಡಂಡು ನಮ್ಮ ಇಲ್ಲಲ್ಲ ಗುಳ್ಳೊಂದೆ ಮಲ್ಪೋಲಿ ನೆತ್ತೊಟ್ಟು ಕುಂದುಲ ಮಲ್ಪೋಲಿ ಮಂಡೆ ಹೋಯ್ತು ಮರೆ ಎಂಚಿನ ಮಂಡೆಗೆ ಬಾರಂದ ಇದೆಲ್ಲ ಇದೆಲ್ಲ ಒಂದು ಬಾಸ್ ದಂದಕ್ಕೆ ಯಾನ ಸೇರುವೆ ಯಾನ ಸೇರ್ ನಡೆದ ಬೊಕ್ಕ ನೀನಾನು ಸೇರ್ಸಾವೇನು ಈ ಸೇರಿಯ ಈ ಸೇರ್ತಾನ ಈ ಓಳುಲ್ಲ ಯಾನು ಫಿರವುಲ್ಲ ಇರೋಡುಲ್ಲ ಈ 4 ಜನನ ಸೇರ್ಸ 4 ಜನನ ಸೇರ್ಸದನಗ ಈತ ಉಲ್ಲ ಯಾ ಮುಲ್ಪಣುಲ್ಲ ಅವಳು ಲತ್ತ ಪುಣ್ಯಾತ್ಮ ಈ ಮಿತ್ತೆತ್ಯ ನನ್ನದು ಮಿತ್ತೆತ್ತದ ನೀ ಕೊಂಚ ಪಂಡ ಅರ್ಥ ಆಗ್ಬಿಟ್ಟಿ ಮುಳ್ತುಳ್ದು ಈ ಯಾಣ ಕೂಡ
అదే దక్కదోతుండే రాలేచ్చప్ప నాడొందులారు చైన్ చైన్ సైన్ దక్కదోతుండే చైన్ దక్కదోతినత్తి ఒక బిజినెస్ చైన్ బిజిನೆಸ್ ಅಂದೆ ಅಂಚ ಮಣ್ಣ ಇದಕ್ಕೆ ಚೈನ್ ಬಿಸ್ನೆಸ್ ವಿಷಯ ಗೊತ್ತಿದ್ದ ಅಂತ ಅವ್ ಚೈನ್ ಬಿಸ್ನೆಸ್ ಮಂಡ ಎಡ್ಡ ಬಿಸ್ನೆಸ್ ಮೇಡಮ್ ಅಂದೆ ಚೈನ್ ಬಿಸ್ನೆಸ್ ಬಂಡ ಎಡ್ಡ ಬಿಸ್ನೆಸ್ ಇರು ಬೋಡಿತಿನ ಸೇರೋಲಿ ಅಂದೆ ಎಂಚಾವ್ ಇರೆಗ್ಲ ಸೇರೋಲಿ ಅವ ಎಂಚ ಅಂದ್ ಸೇರಗಣ ಅಂತ ಒಡ್ಚಾಂದೆ ಇಂದ ನಿನ್ನ ಮೇಲ್ಡಾಬುಂಡು ಎನ್ನ ಮೇಲೆ ಅವು ಮೂರು ನಾನು ಚಟ್ನಿ ಅವೆ ಅಂಚತ್ಯ ನಿನ್ನ ಮೇಲ್ಡ್ ಸೇರ್ಸಣ್ಣ ನಿನ್ನ ಮೇಲ್ಡ ಆರಾ ಪೇರು ದಿಕ್ಕು ಬುಕ್ಕ 4 ಜನ ಸೇರ್ಸಣ್ಣ ಅಂತ ಸರ್ ಹೌದಾದೆ ಅಣ್ಣ ಮೇಡಮ್ ಆ ವಿಷಯ ಇಲ್ಲ ಬಿಸ್ನೆಸ್ ಬಂಡ ಇಲ್ಲಲ್ಕೊಳ್ಳೊಂದು ಮಲ್ಪನಂಚಿನ ಬಿಸ್ನೆಸ್ ಅದೇ ಮೇಡಮ್ ಅದೇ ಒನ್ಸ್ ಅಪಾನ್ ಎ ಟೈಮ್ ಉಡು ನೆಕ್ ಈ ಬಿಸ್ನೆಸ್ ಸೇರ್ನ ಹಿಡಿದು ಬುಕ್ಕ ಆಯ್ನಂತ ನಮ್ಮ ಲ್ಯಾಂಗ್ವೇಜ್ ಇಂಗ್ಲಿಷ್ ಮಲ್ಪೊಡು ಓಕೆ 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 ಇಂಗ್ಲಿಷ್ ನಮ್ಮ ಪಾತಿರೋಡು ಓಕೆ ಓಕೆ ಅಂಚ ಪ್ರೆಸ್ಟೇಜ್ ಅಂಚ ಮೇಡಮ್ ನಮ್ಮ ದಾದಂದು ಬಂಡೆ ಯಾನು ಒನ್ಸ್ ಅಪಾನ್ ಎ ಟೈಮ್ ಉಡು ದಾಲ ಜನಲ್ ಆಚಾರಾದಿ ಇಲ್ಲಲ್ಕೊಳ್ಳೊಂದು ಆತ ಬರ್ತನಗೆ ನಮ್ಮ ಅಮ್ಮ ಇಲ್ಲಲಿತ್ತಿನಕ್ಲು ಪೂರ ಇಂಕ ನೆರಿಯರು ಶುರು ಮಾಡ್ತೀರಿ ಒಂಜಿ ಬೇಲೆಗೆ ಹೋದ ಆಲೈತಿ ನನ್ನ ಮೀನಲ್ಲ ಮಾರ ದಯ ಇಲ್ಲಲ್ಕೊಳ್ಳು ಅಂದು ಅಂಚ ಏನು ಮಂಡೆ ವೆಚ್ಚೋಡು ಉಪ್ಪುನಾಗೆ ಎಂಕಿ ಈ ಚೈನ್ ಸಿಸ್ಟಮ್ ನಮ್ಮ MRF ಟೈರ್ಸ್ MRPL ಅತ್ತಂದು ಎಂಚಿನ ಕರ್ಮ ಮಾರೆ ಎಂಚಿನ ಮಾರೆ. ಸಾವ್ದ ಒಂಜಿ ಕಂಪನಿ ಅಂಕ ಬರ್ತದೆ ಒಂಜಿ ಆಫರ್ ಕೊರ್ಂಡು ದಯಬಂಡ ಈ ನೆಕ್ ಸೇರ್ಲೆ ಸೇರ್ ಒಂಜಿ ಚೈನ್ ಸಿಸ್ಟಮ್ ಈ ಎಡ್ಡ ಪರಂದು ಅಂಚ ಯಾನ್ ಸೇರ್ ಹಿಡಿದ ಬೊಕ್ಕ ಎಂಕ ಒಂಜಿ BMW ಕಾಸ್ ಒಂಜಿ ಕಾರ್ ಅಂದೆತ್ತೆ ಕಾರ್ ಅವು 14 ಕಾರ್ ದೆತ್ತೆ ಅನು 17 ಕಾರ ಅತ್ತತ್ತು ನಂಬರ್ ಅವು ಕಾರ್ ದೆತ್ತದು ಯಾನಿತ್ತ ತೊಂದರೆ ಒಂಜಿ ಲೆವೆಲ್ ಡುಳ್ಳೆ ಪಂಡ ಎಂಕ್ ಬಂಡ ಎನ್ನ ಊರ್ದ ಕ್ಲೀನಿ ಎಂದುವೆ ಬಿಸ್ನೆಸ್ ಗೆ ಚಪ್ಪಡಾದು ಒಂಜಿ ಸ್ಟೇಜ್ ಗೆ ಕನ್ನಡ ಬಂದ್ಕೊಂಡು ಒಂಜಿ ಯಾರಿಗೆ ಇಂಟ್ರೆಸ್ಟ್ ಉಂಡಕಿಲ್ಲ ಇರೆಗೆ ಇಂಟ್ರೆಸ್ಟ್ ಉಂಡ ಹೆಂಗ್ ಇಂಟ್ರೆಸ್ಟ್ ಭಯಂಕರ ಉಂಟು ಇರೆಗೆ ಇಂಟ್ರೆಸ್ಟ್ ಇತ್ತು ನನ್ನ ಸುರುಕು ಈರು ಸೇರೋಡು ಇರೆಗೆ ಅರ್ಥಂಡ ಸರ್ ಅದು ಗೊತ್ತುಂಡೆ ಐ ವಾಂಟ್ ಟು ಡೂ ಸಮ್ ಬಿಸ್ನೆಸ್ ಲೈಕ್ ವಿದೌಟ್ ಕ್ಯಾಪಿಟಲ್ ಇನ್ವೆಸ್ಟ್ಮೆಂಟ್ ಬಿಕಾಸ್ ಐ ಡೋಂಟ್ ಹ್ಯಾವ್ ಎನಿ ಮನಿ ಫ್ರಮ್ ಮೈ ಸೆಲ್ಫ್ ಸೊ ಐ ಡೂ ದಾದಾಗೆ ಅಮ್ಮ ಈರು ಸೇರ್ಲೆ ಮೇಡಮ್ ಈರು ಸೇರ್ನ ಹಿಡಿದ ಬುಕ್ಕ ಇಂದ ಹಿಡಿದಿಲ್ಲ ಜಾಸ್ತಿ ಇಂಗ್ಲಿಷ್ ಬರ್ತೀರ ಹೆಂಗ ಪಂದಿಗೊರ್ಲೆ ಇಂದು ಮಿಟ್ಲು ದಯ ಬಂಡ ಒಂದು ಎಂಕ್ಲಿನ ಬಾಸ್ ತೂನು ಇಂದು ಎಂಕ್ಲಿನ ಬಾಸ್ ಈ ಬಾಸ್ ಎನಾನ ಸೇರ್ಸಾಯನಾಗ ಯಾನ್ ಆಯನ ಸೇರ್ಸಾಯ ಅವೆಂಚ ಸರ್ ಅವೆಂಚ ಒಂದು ಬಾಸ್ ಅವೆಂಚ ಅರ್ಥ ಐಜಿ ಇಂದು ಬಾಸ್ ಇದು ಅರ್ಥ ಆಯ್ತಾ ಹೆಂಗ್ ಅರ್ಥ ಐಜಿ ಇಂದು ಬಾಸ್ ಒಂದು ಬಾಸ್ ಈ ಬಾಸ್ ದಾದ ಮಲ್ತಿರ್ನ ಬಂಡ ಯಾನ ಸೇರ್ಸಾಯ ಯಾನ ಸೇರ್ಸದನಗ ಯಾನ್ ಆಯನ ಸೇರ್ಸಾಯ ಆಯನ ಸೇರ್ಸದನಗ ಕೂಡ ಯಾನು ನೀ 4 ಜನ ಸೇರ್ಸಾಯ 4 ಜನ ಸೇರ್ಸನಗ ಆಯ ಮನಿ ಬಂದಗುಳ್ವೇನಾ ಆಯ 4 ಜನ ಸೇರ್ಸವಿ ಆಯ 4 ಜನ ಸೇರ್ಸನಗ ಆಯ ಮಿಡ್ಲಿಗೆ ಎತ್ತು ಮಿಡ್ಲಿಗೆ ಎತ್ತದಾದ ಗುಡ ಯಾನ್ ದಾದ ಬೆಚ್ಚೋಡು ಗುಡ 4 ಜನ ಸೇರ್ಸವೆ 4 ಜನ ಸೇರ್ಸದನಗ ಆಯೆ ಮಿತ್ತಲೆ ವೇಲೆಗೆ ಎತ್ತು ಆಯ ಮಿತ್ತಲೆ ವೇಲೆಗೆ ಹೋಪಿ ಈ ಮಿತ್ತಲೆ ವೇಲೆಗೆ ಹೋಪ ಮಿತ್ತು ಬರ್ತಿ ಈಗ ಮೂಲೆಡ್ಡೆ ಹಾಕ್ಬಿಟ್ಟು ಆ ಬಿಸ್ನೆಸ್ ಲಗಾಡ್ತಿಪ್ಪೆ ಮಾರಿ ಬಾತ್ರಿ ಅಂಚಿನೊಂಜಿ ಬಿಸ್ನೆಸ್ ಮೇಡಮ್ ಭಾರಿ ಪುರ್ಲದ ಮೇ ಅದೊಂದು ಯಾನ ಡ್ಯೂಟಿ ಡುಲ್ಲೆ ಇಂಕ್ ಬಿಸ್ನೆಸ್ ಮಲ್ಪೋಲಿಯಾ ಒಳ್ಳೆಕ್ಕ ಇತ್ತೆ ಇರು ಆ ಡ್ಯೂಟಿ ಡುಲ್ಲರ್ ಮೇಡಮ್ ಯಾನ ವಿನೀತ್ ಕಾರ್ಪೊರೇಷನ್ HR ಅದು ಏತ್ ಸಂಬಳ ಉಂಡು ಇಂಕ್ 60,000 ವಿನೀತ್ಗೆ ಮರಲು ಸತ್ಯ ಅನ್ಪೆ ಎಂಚಿನ ಕಾರ್ಪೊರೇಷನ್ ನೀವು ಎಂಜಿ 60 ನೀವು ಆಜಿ ಸಾರ ಸಂಬಳ ಹೊಡದು ಈ ರೌಳುವೇನ್ ಪುಣ ಅಜಿಪ್ಪ ಸಾರ ಅಂಜಿನ ನೆಟ್ಟು 1.5 ಲಕ್ಷ ಮಲ್ಪೋಡಿ ತಿಂಗೋಲ್ಗು ಮೇಡಮ್ 1.5 ಲಕ್ಷ ಇಲ್ಲ ಅಲ್ಕೊಳ್ಳೋದು 1.5 ಲಕ್ಷ ಮಲ್ಪೋಡಿ ನಾವು ಅಜಿಪ್ಪ ಸಾರಾಗಿ ಇಲ್ಲ ಅಲ್ಕೊಳ್ಳೋದು ಎಂಚಿ ನಾವು ಬೇಲೆ ಬಿಡ್ಲಿ ನೆಕ್ ಸೇರ್ಲೆ ಮೇಡಮ್ ಇರ್ತೂಲೆ ಕಾಸು ಮಲ್ಪನೆ ಪೆಟ್ಟದುಲೆ ಇಲ್ಲ ಈರೆ ಕೊಂಚ ಕೊರ್ಪುಣ ಮರ್ಯಾದೆ ಬೇತೊಂಡು ಇರು ಒಂಜಿ ಬೇಲೆ ಅನ್ಪ್ಲೆ ನಂಬರ್ ಕೊರ್ಲಿ ನಂಬರ್ ಕೊರ್ಪೆ ಒಂದು 9686 9686 2388 05 ಅತೆ ಓಕೆ ಮೇಡಮ್ ಇರು ಸೇರ್ಲೆ ಇಂಕ್ಲೆಗಳ ಖುಷಿ ಆಗ್ಬಿಡು ಈರೆಗಳ ಖುಷಿ ಆಗ್ಬಿಡು ಓಕೆ ಸೇರ್ಲೆ ಮೇಡಮ್ ಓಯ್ ಮರೆ ಓಕೆ ತಿ ಮಣ್ಣು ಓಯ್ ಮರೆ ಗೊತ್ತಾಗ್ಬಿಡು ಮರೆ ಮೇಡಮ್ ಇಡಲಿ ಕುಡದ ಒಂದು ಈರ್ನ ಚೈನಾ ಅಂದತ ಇಜ್ಜಪ್ಪ ಯಾನ್ ಕಾಲಿ ಕರೆವಣಿ ಬಾಡ್ನಿ ಯಾನ್ ಚೈನ್ ಬಾಡು ಅಂಚೆ ತಾವು ಈರು ಬಗದಿಂಚ ಗೀಟ್ ಬಾಡ್ನಾಗ ಬೂರ್ಲೆ ಕಾಣಂಕ ಇಜ್ಜಪ್ಪ
ಅಪ್ಪ ಯಾನ್ ಚೈನ್ ಪೂರ ಪಾಡುಚಿ ಯಾನ ಆತ್ ಬಂಗಾರ ಪಾಡುಚಿ ಈರ್ನತ್ತಂದು ಎನ್ನತ್ತಾವ್ ಓದಿ ಒಂಜಿ ರಡ್ಡು ರಟ್ಟರೆ ಪೌಂಡ್ ಬಂಗಾರ ಮಾರೆ ಆಯ್ತಾ ಸಾಧಾರಣ ಒಂಜಿ 1.5 ಲಕ್ಷ ಒಪ್ಪ ಅಂದು ಒಂದು 50,000 ಮಾರ್ಕಣ ನಾನು ಈರ್ನತ್ತ ಮೇಡಮ್ ಎನ್ನತ್ತು ನಮ್ಮಂಜಿ ಬೇಲೆ ಅನ್ಪಕ ಎಂಚೆ ನಂಗೆ ಕಾಸು ಅರ್ಜೆಂಟ್ ಉಂಟು ಆಯ್ತಾ ನಮ್ಮಂದೇನೊಂಜಿ 50,000 ಮಾರನೆಂಚ ಮಾರ್ಕ ಆಯ್ತಾ ಮಾರ್ಕ ಅವು 7 ಲಕ್ಷ ವ್ಯಾಲ್ಯೂದ ಒಂಜಿ 1.5 ಲಕ್ಷ ವ್ಯಾಲ್ಯೂ ಇಪ್ಪ ನಂದು ಬೊಕ್ಕ ಇತ್ತನಿಗಳು ದೀವಣ್ಣನ ಮಾರ್ನನ ಮಾರ್ನಣಿ ಎಂಕುಲ್ ಮಾರನೆ ಎಂಕ್ಲೆ ಕಾಸು ಅರ್ಜೆಂಟ್ ಉಂಟು ಎಂಕ್ಲೆ ಬಂಗಾರದ ಈಗ ಅದೇ 50,000 ಮಾರು ನಾಳ ಮಾರುನಾಂಡ ಅಡೆ ಮುಟ್ಟ ಬೋಚ ಕುಡ್ಲ ಮುಟ್ಟ ನಿಗ್ಲು ಹೌದು. ಅಂದು ಮೂಲೆ ಕೊರ್ಲಿ ಯಾನ ದೆತ್ತೊನ್ವೆ ಈರ್ ಬಂಗಾರ ತೆತ್ತೋಣ ಯಾನ ಪಂಡ ಎನ್ನ ಒಂಜಿ ಬೇತಂಜಿ ವೈವಾಟದ ಕಾಸು ಅನ್ನದೆ ಅದೇ ಇಂದೆ ಇಂದೆ 50,000 ಉಂಡೆ ಮೇಡಮ್ 50,000 ಉಂಟು ಓಕೆ ಓಕೆ ಮೇಡಮ್ ఉంది ఇంట్లో కొట్టేసి కాసా అన్నాడు బంగారు ఓకే ಓಕೆ ಥ್ಯಾಂಕ್ ಯು ಓಕೆ ఓకే థ్యాంక్ యూ ಎಂಜಾಯ್ ఎంజాయ్ పోయి ದೂರ ಬರ್ತೀನಿ ಇದು ಏ ಈರತ್ತ ಕಾಸು ಡ್ರಾ ಮಲ್ತ ಬಲವಂತೀನಿ ಅಂದ್ರ ಈ ಬೇಜಾರು ಮಲ್ಪ వచ్చి ನೀನಾ ಯಾಕೆರಲ್ಲಿ ಇಂಚಿನೇ ಏನಾರು 2 ಜನ ಮೋಸ ಮಲ್ದೇರಿಯ ಇಂಜಿನ ಮೋಸ ಅಲ್ಪ ನೀರೇನ ಮೂಲ ಒಂಜಿ ಬಂಗಾರ ತಿಕ್ಕದನ್ನ ಬಂದ್ರೆ 2 ಜನ ತಿಕ್ಕೇರಿಯ ಒಂಜಿ ಈತಿಯಲ್ಲಿ ತುಂಬಿದ ಬಂಗಾರ ಕೊರಿಯೇರಿಯ ಐಕ 50,000 ಕೊಡ್ದು ನಟ್ಟೊಂಡೆ ಅವ್ರು ಜೋಲ್ 2 ಪೋತ ಅವನು ಯಾನ್ ತೂಪೆ ಅವು ಬಂಗಾರತ್ತು ಅವ್ರು ರೋಲ್ಡ್ ಗೋಲ್ಡಿಯ ದೇ ಐವರಿಯ ಕಪ್ಪುದಯನ ಒಕ್ಕರಿಯ ಬೊಲ್ದದೆ ಸಪುರದೆ 2,000 ತಂದಿನಿ 25,000 ಏನ 50,000 ಬೋತುಂಡಿಯೇ ಎಸ್ ಮುನೀಶ್ ಕುಡ್ಲಾ ಕುಸಲ್ ಒಂಜಿ ಸೂಪರ್ ಆಯ್ನ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಮೊಕಲು ಆಕ್ಚುಲಿ ನಿಕುಲ್ ಪುರ ಮುಲ್ಪ ಗೀಟು ಪುರ ಪಾಡೋದೆತ್ತರ ಅದೇ ಎಂಕಲ್ ಒಂಜಿ ಚೈನ್ ತೆಗೆದನು ಪಂಡ ಎಂಕ್ ಯಾನೆನ್ನು ನಿಕಲ್ ಒಲ್ಲ ಒರಿಜಿನಲ್ ಚೈನ್ ಆದು ಪೂನ್ ಬಂದು ನಿಕಲ್ ಅತ್ತನಂದಣ ಯಾನ್ ಮಾರು ಐಕ್ ಮಂಡಿ ಮಾರ್ಲೆ ಒಂದು ವರ್ಕೌಟ್ ಆಪುಜಿ ಇತ್ತೆಂದು ಎಂಕ್ಲೆ ಬಾರಿ ಟೆನ್ಷನ್ ಆತ ನಿಕ್ಲ ಈ ಚೈನ್ ಸಿಸ್ಟಮ್ ಇತ್ತ ಯಾನ್ ಬೊಕ ಮಾನಿಗೆ ಒಟ್ಟಿಗೆ ಬಂದಿತ್ತ ಒಚ್ಚುನ ಕಾರ್ಯಕ್ರಮ ಉಂಡ ಅಂದ್ ದೇಪಂಡ ಚೈನ್ ಅಡೆಮುಟ್ಟ ಪೋತುಂಡು ಅಂಚ ಗೊತ್ತು ಜಿತ್ತ ದಾದ ಆತನಂದ್ ಬಂದು ಸೊ ಚೈನ್ ಸಿಸ್ಟಮ್ ಸಾಧಾರಣ ಜನಕ್ಲೆ ಮಾತ ಇಷ್ಟ ಆಡು ಮಾತ ತೆಲ್ಪೊಂದಿತ್ತೇರು ಬೊಕ ಕರಡಿ ಪಿಲಿತ ಅಂತೂ ಬಾರಿ ಎಡ್ಡೆ ಆದಿತ್ತನ್ ಬಾರಿ ಲಾಯ್ಕ್ ಇತ್ತನ್ ಬಟ್ ಇಂದು ಎಂಕ್ ಇಷ್ಟ ಆಯ್ನು ಬೊಕ ಜನಕ್ಲೆ ಒಳ್ಳೆ ಇಷ್ಟ ಅದಪ್ಪು ಬಟ್ ನಮ್ಮ ಸರ್ ನಕ್ಲಕ್ಕೆ ಏನೋಡು ಆಕ್ಲೆಗ್ ಈ ಪರ್ಫಾರ್ಮೆನ್ಸ್ ವಾ ರೀತಿದ ಮ್ಯಾಜಿಕ್ ಮಲ್ತನಂದು ಅಕಲ್ನ ಹಾಡ್ಸಡ್ ಲೆಟ್ಸ್ ಸಿ ಶಶಿ ಸರ್ ಪಲ್ಲೆ ಯಾಪದಲಕನೆ ಎನ್ನ ಒಂಜಿ ಬಾರಿ ಫೇವರೆಟ್ ಟೀಮ್ ಬೊಕ್ಕ ಏನಿತ್ತ ಪರ್ಫಾರ್ಮೆನ್ಸ್ ಅಂತೂ ಬ್ಯೂಟಿಫುಲ್ ಆತಂದು ಎಡ್ಡೆ ಕಾನ್ಸೆಪ್ಟ್ ಬಾರಿ ಶೋಕದ ಕಾನ್ಸೆಪ್ಟ್ ರಡ್ ಹಂತ ಇತ್ತಂಡು ಒಂಜಿ ಕರಡಿದಲ ಪಿಲಿತಲ್ಲ ಬೊಕ್ಕ ಒಂಜಿ ಚೈನ್ ಸಿಸ್ಟಮ್ದಲ್ಲ ಐಕ್ ರಡ್ಡೆಕ್ಲ ಪೊರ್ಲುಡು ಒಂಜಿ ಲಿಂಕ್ ಮಲ್ತಾರೆ ನಿಕ್ಲು ಬೊಕ್ಕ 4 ಜನತಲ ಪರ್ಫಾರ್ಮೆನ್ಸ್ ವಿಷಯ ಆವಡು ಆಕ್ಟಿಂಗ್ ದ ವಿಷಯ ಆವಡು ಪಂಚದ ವಿಷಯ ಆವಡು ಒಯ್ಕ್ಲ ನಿಕ್ಲು ಒಂಜಿ ಪ್ರಶ್ನಾತೀತರ ಅದು ಉಳ್ಳರು ಟಾಪ್ 3 ಟೀಮ್ಡ್ ಒಂಜಿ ಒನ್ ಆಫ್ ದ ಟೀಮ್ ಆದ ನಿಕುಲು ಸೀಸನ್ 3 ಬರ್ಪಾರ್ ಪನ್ಪುನಂಚನ್ನ ನನ್ನ ಬಲವಾಯಿನ ನಂಬಿಕೆ ಆಲ್ ದಿ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಸರ್ ಓವರ್ ಆಲ್ ಒಂಜಿ ಪಂದ್ ಮುಗಿತೇರು ಸೊ ಅರ್ರ ಫೇವರೇಟ್ ಟೀಮ್ ಏಪಲ್ಲಾರು ಪನೊಂದು ಎಪ್ಪೇರು ಸೊ ಅಂಚ ಅದು ಅರೆಗ್ಲ ಬಾರಿ 10 ತಿಂಗಳು ಬಕ್ಕ ಒಂಜಿ ಹೊಸಾತ್ ಫ್ರೆಶ್ ಆಯ್ನ ಒಂಜಿ ಕಾಮಿಡಿ ತೂಯೇರಾರು ನಿಕ್ಲ ಟೀಮ್ ದ ಅಂಚ ಓಕೆ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಚೈತ್ರಾ ಶೆಟ್ಟಿ ಇನ್ ಟೋಟಾಲಿಟಿ ಸೂಪರ್ ಪರ್ಫಾರ್ಮೆನ್ಸ್ ಮಾತನಲ್ಲ ಬಾರಿ ಶೋಕ್ ಆತಂಡು ಕಾಮಿಡಿಲ ಮಸ್ತ್ ಇತ್ತಂಡು ಮಸ್ತ್ ಖುಷಿ ಅಂಡು ಬಕ್ಕ ಕರಡಿಲ ಪಿಲಿಲ ಅವ್ರ ಸಿಂಹ ಬಿಲಿ ಬಿಲಿ ಹಾ ಅವಲ ಮಸ್ತ್ ಶೋಕ್ ಆದಿತ್ತಂಡು ಅಂಡ್ ಇಂಕ್ ರವಿಯನ್ನ ಎಂಚ ಈರ್ನ ಮಿತ್ ಜೋಕ್ಸ್ ಮಾಡ್ಬರತ್ತೆ ಬಕ್ಕ ಪ್ರತಿ ಸರ್ತಿ ದಾಯಕ ಅಪ್ಪ ಪನ್ಪಿನ ಕಾನ್ಸೆಪ್ಟ್ ಬತ್ತ ಮಾಡ್ಬರತ್ತ ಕಾಪ್ ಈ ಸರ್ತಿ ದಾಯಕ ಅಪ್ಪ ಆತಿನ ಪನ್ಪಿನ ಸ್ಟೋರಿಗೆ ಸೊ ಬ್ಯೂಟಿಫುಲ್ ಪಿಂಕಿ ಆಸ್ ಯೂಶುವಲ್ ಯು ಆರ್ ಅ ಟ್ರೀಟ್ ಫಾರ್ ಮೀ ಐ ಲವ್ ವಾಚಿಂಗ್ ಯು ಆನ್ ಸ್ಟೇಜಿಂಗ್ ಬಾರಿ ಖುಷಿ ಆಪುಂಡು ಆ್ಯಂಡ್ ಆಲ್ ಇನ್ ಆಲ್ ಬಾರಿ ಶೋಕ್ ಆತನ ಬಕ್ಕೊಂಜಿ ಇಂಕ್ ನಿಕುಲವು ಚೈನ್ ಸಿಸ್ಟಮ್ದ ಬಗ್ಗೆ ಎಂಚ ಎಕ್ಸ್ಪ್ಲೇನ್ ಮಲ್ತೊಂದಿತ್ತಾರತೆ ಪಂಡ ಯಾನ್ ಸೆಟ್ ಆಯ ಯಾನ್ ಅವು ಗಾಡಿಗೆ ತೊಂಡೆ ಉಂದಿ ಇಟ್ ಇಸ್ ವೆರಿ ಟ್ರೂ ಎನ್ನ ಕೈತಲ್ಲ ಅಪ್ರೋಚ್ ಮಾಡ್ಕೊಂಡು ಒಂದೇ ಡೈಲಾಗ್ ಪಣ್ಣ ಬರ್ತೀನಿ ಸೊ ಅವು ಸ್ಟ್ಯಾಂಡರ್ಡ್ ತೋಜೋಡು ಅಂಚ ಅವು ಮಸ್ತ್ ರಿಲೇಟ್ ಆನಿ ಇಂಕಂದು ಸತ್ಯ ನಾನು ಕಿವಿಕೊರೆ ಸ್ಟಾರ್ಟ್ ಮಾಡ್ತು ಇಂಚನೆ ಪನ್ಪೇರು ಮಾತಾಡಲ್ಲ ಚೈನ್ ಸಿಸ್ಟಮ್ಗೆ ಅಪ್ರೋಚ್ ಮಲ್ಪನಾಗ ದಿಸ್ ಇಸ್ ಎಕ್ಸಾಕ್ಟ್ಲಿ ಹೌ ದೇ ಎಕ್ಸ್ಪ್ಲೇನ್ ದ ಕಾನ್ಸೆಪ್ಟ್ ಕಿ ಅಕುಲ್ ಮಸ್ತ್ ಮಿತ್ತು ಬತ್ತೇರು ಎಂಕ ಏನೋ ಊರ್ದಕುಲು ಉದ್ದಾರ ಆಡೊಂದು ಒಂದೇ ಪುರ ಬಿಡೊಂದು ಪೋಪೇರು ಸೊ ಇಟ್ ವಾಸ್ ಬ್ಯೂಟಿಫುಲ್ ಲವ್ಲಿ ಕಾನ್ಸೆಪ್ಟ್ ಥ್ಯಾಂಕ್ ಯು ಈರ್ ಬಕ್ಕ ಸೇರ್ದಾರ ಇಜ್ಜಿ ಇಂಕಂದ ಜಾತೀನಿ ಓಕೆ ಓಕೆ ಫೈನ್ ಫೈನ್ ನಿಖಿಲೆ ಟೇರಣ್ಣ ಸೇರ್ದಾರ ಏರ್ಲ ಸೇರಿದ ಓಕೆ ನನ್ನ ಎಂತೂ ಸೇರ ಓಕೆ ಸೊ ಥ್ಯಾಂಕ್ ಯು ಚೈತ್ರ ಶೆಟ್ಟಿ ರಾಮ್ ಸರ್ ಪಲ್ಲೆ ಸರ್ ಇತ್ತೆ ಯಾನ್ ಸೇರ್ನ ಓಲಪ್ಪ ಅಲ್ಪ ಒಂಜಿ ಒಂಜಿ ಬಗ್ಗದ ಬರೇದು ನೆಲಟ್ಟೆ ಎತ್ತದ ಒಂಜಿ ಅಲ್ಪ ಆ ಕೊಡಿಗೆ ಈರ್ 4 ಜನ ಮಲ್ಪೋಡು 4 ಜನ 4 ಜನ ಮಲ್ತಾಡ ಟಾಪಿಕ್ ಇತ್ತು ಅವ್ರು
ಟಾಪ್ ಬಿತ್ತು ಒಪ್ಪೆ ಇತ್ತು ಒಪ್ಪರಿ. ಒಂಜಿ ಬೇತೆ ಬೇತೆ ಆಂಗಲ್ಡ್ ಮಾತ ಪೋತಾರೆ ಅಲ್ಪ ನೇಲ್ದಿ ಜರ ನಿಕುಲು ಪಕ್ಕ ಮಾತ ಆಂಗಲ್ಡ್ ಆಕ್ಟಿಂಗ್ ಆತನು ಬಾರಿ ಶೋಕ ಆತನು ಸುರೂಕು ಆ ಎಂಟ್ರಿ ತುನಗ ರವಿ ರಾಮಕುಂಜ ಬತ್ತದ ಒಂಜಿ ಕಂಡನಿ ಬೊಡಿದೀನ್ ಪನ್ನಾಗ ಬಹುಶಃ ಅಂಚಿನ ಸ್ಕ್ರಿಪ್ಟ್ ಆ ಸ್ಟೋರಿ ಆದು ಪೊಡು ಅಂದ್ ನಿನ್ನೆ ಬೊಕ್ಕ ತುನಗ ಕರಡಿ ಪೋಂಡು ಮೈಸೂರು ಆಂಡ್ ಕೂಡ ಅಂಚಿನದಲ್ಲ ಉಂಡ ಅಂದಿನ್ನೆ ಪಂಡ ಬೇತೆ ಲಾಸ್ಟ್ ಬಂದ ನಿಕುಲು ಚೈನ್ ಸಿಸ್ಟಮ್ ಅಂತ ಬಂತಾರೆ ಅವು ಅಲ್ತ್ರದ ಬಕ್ಕ ಫುಲ್ ಚೈನ್ ಸಿಸ್ಟಮ್ ನಿಕುಲು ಪದಂ ಪಾಯರು ಬಾರಿ ಶೋಕದ ಕಾನ್ಸೆಪ್ಟ್ ಚೈತ್ರ ಪಂಡಿಲೆಕ್ಕನೆ ಅವು ಬಾರಿ ನ್ಯಾಚುರಲ್ ಆದ ಈ ಚೈನ್ ಸಿಸ್ಟಮ್ ದಕ್ಲೆ ಎಂಚ ಪಾತೆರು ಓಲೋಲು ಎಂಚ ಓಲೋಲು ಮಿತ್ತದಿ ಓಡಿ ಎಂಚ ಅಕ್ಲಿನ ಅಟ್ರಾಕ್ಟ್ ಮಾಡ್ಕೊಡು ಅವೇ ರೀತಿಯ ಪಾತ್ರನ ಕರೆಕ್ಟ್ ಆದ ನಿಕ್ಲು ಅಂತೊಂದು ಬೈದರು ರವಿ ರಾಮ ಕೊಂಜೇರ ಅದ್ರ ಕಪ್ಪಾತಿನ ಹೊಸ ಕತೆ ಬಂದಿರಿ ಸೊ ಫಸ್ಟ್ ಕಪ್ಪಾತಿನ ಈ ಸರಿ ಪುಗೆ ಬರ್ತದೆ ನಾವು ಪುಗೆ ಬರ್ತದೆ ಪುಗೆ ಬರ್ತದ ಕಪ್ಪಾತೀನಿ ಸೊ ಶೋಕ್ದ ಕಾನ್ಸೆಪ್ಟ್ ಬಾರಿ ಖುಷಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸೊ ಇತ್ತ ಆಸ್ ಯೂಶುವಲ್ ನಮಕ್ ಗ್ರೇಸ್ ಮಾರ್ಕ್ ಕೊರ್ಪೊನಂಚಿನ ಬರ್ತು ಸೊ 3 ಜನ ಜಡ್ಜಸ್ ಲ ಗ್ರೇಸ್ ಮಾರ್ಕ್ ಕೊರ್ಪೇರು ಸೊ ಕೇನ್ಗ ಸುರುಕಾದ ರಾಮ್ ಸರ್ಡ ಕೇನ್ಗ ಏತ್ ಗ್ರೇಸ್ ಮಾರ್ಕ್ ಬಂದು ಟೀಮ್ಗ್ ಓಕೆ ಸೊ ಮೈಮ್ ರಾಮದಾಸ್ ಸರ್ ಗ್ರೇಸ್ ಮಾರ್ಕ್ ಕೊರೊಂದುಲ್ಲೇರು 9 ಮಾರ್ಕ್ ಓಕೆ ಚೈತ್ರಾ ಶೆಟ್ಟಿ 9 ಮಾರ್ಕ್ ಶಶಿ ಸರ್ 8 ಮಾರ್ಕ್ ಓಕೆ ಫ್ಯಾಂಟಾಸ್ಟಿಕ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಬರ್ತು ಸೊ ನೇನ್ ಕೊರ್ರೆ ಇಲ್ಲ ಟೀಮ್ ಓನರ್ ಬೈದೇರು ಆಲ್ ದ ವೇ ಫ್ರಮ್ ಆರ್ಲ ಮೈಸೂರುದೆ ಬೈದೇರು ಸೊ ಅರ್ಡಕ್ಕೆ ಏನ್ಗ ನಮ್ಮ ಅವಾಗ ಆರ್ ಬೈದೇರು ಜೂಗ್ ನೆನಪುಂಡದಲ್ಲ ಅತ್ತ ಮೈಸೂರು ಬನ್ನ ಈರ್ ಮೈಸೂರು ಝೂಟ್ ಉಪ್ಪುನಾಗ ಮುನೀಶ್ ಸರ್ ಪ್ಲೀಸ್ ದಯಮಾಡಿ ವೇದಿಕೆ ಇದು ಬರೋದು ವಿನಂತಿ ಮಂತೊಂದಿಲ್ಲ Yes sir, thank you so much Munish sir, thank you so much Munish Kudla kusal, thank you. Okay, so Radda team da onji super ayanachina comedy punches nigultu yeru B Devdas Ganapati Pai Tulwa Siri versus Munish Kudla kusal super ayanachina performance Radda team la bari edde team so ancha Radda team na nadutu sir ita nama man of the match award korponanchina portu so man of the match best performance ere popunu banaga Radda team da nadutu so popini Munish Kudla kusal team da Ashok Bekur mere man of the match ಇದೊಂದುಂಡು ಪಂಡ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಇನಿತೇಕೆ ಅಶೋಕ್ ಬೇಕೂರ್ ಮೇರೆಗೆ ಜೋರಾಯಿನ ಚಪ್ಪಾಳೆ ಥ್ಯಾಂಕ್ ಯು ಅಂಡ್ ಕಂಗ್ರಾಚುಲೇಷನ್ಸ್ ಅಂಡ್ ಅಂಚನೆ ಇತ್ತ ನಮ್ಮ ರಿಸಲ್ಟ್ಸ್ ಅಂಚಿ ಬೋಂದುಲ್ಲ ಸೊ ಏರ್ ಈ ಒಂಜಿ ಲೀಗ್ ಮ್ಯಾಚ್ ವಿನ್ ಆಪೇರ್ ಅಕ್ಲೆ 2 ಪಾಯಿಂಟ್ಸ್ ತಿಕ್ಕೊಂಡು ಟೇಬಲ್ ದ ಟಾಪ್ ಬೋಪೇರು ಸೊ ತುಳುವ ಸಿರಿ ವರ್ಸಸ್ ಮುನೀಶ್ ಕುಡ್ಲಾ ಕುಸಲ್ ಈ ರಡ್ಡು ಟೀಮ್ ದ ನಡು ಆತಿನ ಅಂಚಿನ ಫೈಟ್ ಫಸ್ಟ್ ಪರ್ಫಾರ್ಮೆನ್ಸ್ ಮಲ್ತಿನ ನಮ್ಮ ಪಿ ದೇವದಾಸ್ ಗಣಪತಿ ಪೈ ತುಳುವ ಸಿರಿ ಸೊ ಮೊಕ್ಕಲ್ನ ಸ್ಕೋರ್ ನಮ್ಮ 3 ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ಪಾದ್ ಕೊಡ್ತೇರು 156 ಅಂಚನೆ ಬೊಕ್ಕ ಪರ್ಫಾರ್ಮೆನ್ಸ್ ಮಲ್ತೀನಿ ಮುನೀಶ್ ಕುಡ್ಲಾ ಕುಸಲ್ ಸೊ ಮುನೀಶ್ ಕುಡ್ಲಾ ಕುಸಲ್ ಮೊಕುಲ್ನ ಟೋಟಲ್ ಮಾರ್ಕ್ಸ್ 3 ಜನ ಜಡ್ಜಸ್ ಒಟ್ಟಿಗೆ ಸೇರಾದು ದ ಟೋಟಲ್ ಇಸ್ 272 ಕಂಗ್ರಾಚುಲೇಷನ್ಸ್ 2 ಪಾಯಿಂಟ್ ಆನ್ ದ ಬೋರ್ಡ್ ಅಂಡ್ ಬೆಟರ್ ಲಕ್ ನೆಕ್ಸ್ಟ್ ಟೈಮ್ ಪ್ರಶಾಂತ್ ಅಂಡ್ ಟೀಮ್ ತುಳುವ ಸಿರಿ ಥ್ಯಾಂಕ್ ಯು